कृष्ण। ओम नमो भगवते वासुदेवाय। ओम नमो ओम नमो भगवते भगवते वासुदेवाय। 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 ओम ओम नमो नमो भगवते भगवते वासुदेवाय। वासुदेवाय। ओम भगवते वासुदेवाय। ओम नमो ओम नमो भगवते भगवते वासुदेवाय। ओम भगवते वासुदेवाय। ओम ओम नमो नमो भगवते भगवते वासुदेवाय। वासुदेवाय। नारायण नमस्कृत्य नारायणं नारायणं नमस्कृत्य नमस्कृत्य नरं चैव नरोत्तमं नरं चैव चैव नरोत्तमम् देवीं सरस्वतीं व्यासं देवीं सरस्वतीं व्यासं ततो जयमुदीरये। ततो जयमुदीरयेत्। जयमुदीरये। नष्टप्रायेषु भद्रेषु नष्टप्रायेषु भद्रेषु नित्यं भागवत सेवया नित्यं भागवत भागवत सेवया। भगवति उत्तमा श्लोके भगवते उत्तमश्लोके भक्तिर्भवति नैष्ठिकी। भक्तिर्भवति नैष्ठिके। हरे कृष्ण वे हरे कृष्ण ಮಾತೆರೆಗ್ಲಾ ಶ್ರೀ ಚೈತನ್ಯ ಚರಿತಾಮೃತ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲಾ ಹರೇ ಕೃಷ್ಣ ಅಂಚದ ಮೈನ್ಯ ಅಧ್ಯಾಯಡುಲ್ಲ ಅದೇ ನಾಲ್ ಅಧ್ಯಾಯ ಇರಿಗೆ ನಾಲ್ ಅಧ್ಯಾಯದ ಪುದರ್ ನೆನೆಪುಂಡು ಅದೇ ಇರಾನ್ಲ ಉಲ್ಲೇರ ಚೈತನ್ಯ ಚರಿತಾಮೃತ ಡಿತ್ತೆ ನಾಲ್ ಅಧ್ಯಾಯ ಕಂಪ್ಲೀಟ್ ಆಂಡು ಅದೇ ತೂ ಅನ್ನೆ ಪನೋಲಿ ಅದೇ ನಾಲ್ ಅಧ್ಯಾಯದ ಪುದರ್ ಹರೇ ಕೃಷ್ಣವೇ ತನೊಂದು ಮೆಸೇಜ್ ಪಾಡ್ಲಿ ಅಂಚದ ಇತ್ತ ನಮ್ಮ ಇನ್ನಿತ ಕ್ಲಾಸನ್ನ ಪ್ರಾರ್ಥನೆ ಪಣ ನಿತ್ಯಾನಂದ್ ಪ್ರಭು ಪ್ರಾರ್ಥನೆ ಮಂತೊಂದು ಸ್ಟಾರ್ಟ್ ಮನ್ಪುಗ ನಮಸ್ತೆ ಭಕ್ತಾಯ ದೇವಾಯ ಗೌರಚಂದ್ರಾಯ ತೇ ನಮಃ ಪ್ರೇಮ ಬೊಕ್ಕ ಆನಂದದ ಸ್ವರೂಪಿ ಆದುಪ್ಪುನ ನಿತ್ಯಾನಂದ ಪನ್ಪುನ ಪುದರನ ಧರಿಸೈನ ಇರೆಗ ಎನ್ನ ನಮಸ್ಕಾರ ಅಂಚದು ಶುದ್ಧ ಭಕ್ತಿನ ಕರುಣಿಸವನ ದೇವರೇ ಗೌರಚಂದ್ರಗ ಪಂಡ ಚೈತನ್ಯ ಮಹಾಪ್ರಭು ಅತ್ಯಂತ ಪ್ರಿಯ ಐನಾರೆ ಇರೆಗೆನ್ನ ಪ್ರಣಾಮ ಅಂಚದು ನಮಸ್ತೆ ಪ್ರೇಮಾನಂದಾಯತೆ ಅಂಚದು ಪಣ ಆನಂದ ಪ್ರೇಮ ಬೊಕ್ಕ ಆನಂದದ ಸ್ವರೂಪಿ ಆಯ್ನ ನಿತ್ಯಾನಂದ ಪ್ರಭುಗೂ ನಮಸ್ಕಾರ ನಿತ್ಯಾನಂದಾಯ ರೂಪಿಣಿ ನಿತ್ಯಾನಂದ ಪಂಡ ನಿತ್ಯಾನಂದ ಶಬ್ದದ ಅರ್ಥನೇಯತೆ ಅಂಚ ನಮ್ಮ ಅರ್ಥ ಬಂತು ನೋಡಿ ಪಂಡ ನಿತ್ಯ ಪ್ಲಸ್ ಆನಂದ ನಿತ್ಯ ಪಂಡ ಶಾಶ್ವತ ಅದೇ ಶಾಶ್ವತ ಆನಂದ ಪನ್ಪುನ ಪುದರ್ದ ರೂಪನ ಧರಿಸೈನ ಇರೆಗ ವಂದನೆ ಅಂಚನೆ ಭಕ್ತಿ ಪ್ರದಾಯ ದೇವಾಯ ಅದೇ ಭಕ್ತಿ ಪ್ರದಾಯ ಅದೇ ಪ್ರದಾಯ ಪಂಡ ಕೊರ್ಪುನತೆ ಅಂಚ ನಿತ್ಯಾನಂದ ಪ್ರಭು ನಮಕ್ ಶುದ್ಧ ಭಕ್ತಿ ಕೊರ್ಪೇರ ಭಗವಂತನ ಅಂಚಿನ ಕರುಣಿಸವನ ದೇವರೇ ಗೌರಚಂದ್ರಾಯ ತೇ ನಮಃ ಗೌರಚಂದ್ರ ಚೈತನ್ಯ ಮಹಾಪ್ರಭು ಗೌರಚಂದ್ರ ಪಂಡ ಅಂಚದ ಅತ್ಯಂತ ಪ್ರಿಯ ಆಯ್ನ ಇರೆಗ್ ನಮಸ್ಕಾರ ಅಂಚ ನಮ್ಮ ಮುಲ್ಪ ನೆಟ್ ಅರ್ಥವಂತ ನೋಡು ನಿತ್ಯಾನಂದ ಪ್ರಭು ಏರುಳ್ಳಿರಾರು ಸಾಕ್ಷಾತ್ ಬಲರಾಮ್ಜಿನ ಅವತಾರ ಅವೇ ಅಂಚದು
ಆರು ತ್ರೇತಾಯುಗಟ್ಟು ರಾಮಚಂದ್ರ ಭಗವಂತ ಅವತಾರ ಮಂತು ಬನ್ನಗ ಲಕ್ಷ್ಮಣ ಅದು ಬತ್ತಿತ್ತೇರು. ಅಂಚನೆ ದ್ವಾಪರ ಯುಗಡು ಕೃಷ್ಣ ಬತ್ತಿತ್ತರ ಬಲರಾಮ್ ಜಾದ್ ಬತ್ತೇರು. ಅಂಚನೆ ಕಲಿಯುಗಡು ಚೈತನ್ಯ ಮಹಾಪ್ರಭು ಬನ್ನಗ ನಿತ್ಯಾನಂದ ಪ್ರಭು ಅದು ಬತ್ತೇರು. ಅಂಚದಾರ ಚೈತನ್ಯ ಮಹಾಪ್ರಭುನ ಸಂಕೀರ್ತನ ಚಳವಳಿದ ಮುಖ್ಯ ಸ್ತಂಭ. ಅಂಚದ ಈ ಮಂತ್ರನ ಪಠಿಸವನ ಹಿಡಿದು ನಮಕ್ ಆಧ್ಯಾತ್ಮಿಕ ಬಲ ತಿಕ್ಕೊಂಡು ఒక ಅಜ್ಞಾನದ ಕತ್ತಲೆ ದೂರ ಹಾಕೊಂಡು ನಿತ್ಯಾನಂದ ಪ್ರಭುನ ಕೃಪೆ ಇಜ್ಜಂದೆ ಶ್ರೀ ಚೈತನ್ಯ ಮಹಾಪ್ರಭುನ ಇಜಿನ ರಾಧಾ ಕೃಷ್ಣನ ಭಕ್ತಿನ ಪಡೆಯುವ ಅಸಾಧ್ಯ ಇಜ್ಜಿ ಅವೇ ಅಂಚದ ಇದನ್ ಶಾಸ್ತ್ರ ಪನ್ಪುಣ. ಇದಕ್ಕೋಸ್ಕರ ನಮ್ಮ ನಿತ್ಯಾನಂದ ಪ್ರಭುನ ಕೃಪೆನ್ ಯಾಚನೆ ಮನ್ಪೋಡು. ಅಂಚ ನಮ್ಮ ಶ್ರೀ ಚೈತನ್ಯ ಚರಿತಾಮೃತದ ಆದಿಲೀಲದ 5ನೇ ಅಧ್ಯಾಯಡುಲ್ಲ. ಅಂಚದ ಈ ಚೈತನ್ಯ ಚರಿತಾಮೃತ ನ್ಯಾಪಲಕ್ಕೇನೋ ನಮ್ಮ ಪೂರ ಅಜ್ಞಾನ ದಾದಾಪುನು ದೂರ ಆಪುನು ಅವೇ ಅಂಚದ ಇತ್ತೆ ಮುಂತು ನಮ್ಮ ಕಲ್ಪನೆ ಅವೇ ಇನಿ ಈ ವಿಷಯ ಬರ್ಪುಂಡು 2 ಶ್ಲೋಕ ನಮ್ಮ ತೂತ ಇನಿ 3 ಶ್ಲೋಕದ ಬಗ್ಗೆ ಚರ್ಚೆ ಮನ್ಪುಗೆ ಏನಿತ ಕ್ಲಾಸ್ಡ್. ಅಂಚದ ಈ ಸುರುತ ಅಧ್ಯಾಯದ ಪುದರೆ ಆಧ್ಯಾತ್ಮಿಕ ಗುರು ನಕ್ಲು ಚೈತನ್ಯ ಚರಿತಾಮೃತಡವೆ 4 ಅಧ್ಯಾಯದ ಪುದರ್ ಪನ್ಪೆ ಸುರುತ ಅಧ್ಯಾಯದ ಪುದರ್ ಆಧ್ಯಾತ್ಮಿಕ ಗುರು ನಕ್ಲು. 2ನೇ ಅಧ್ಯಾಯದ ಪುದರ್ ದೇವೋತ್ತಮ ಪರಮ ಪುರುಷ ಶ್ರೀ ಚೈತನ್ಯ ಮಹಾಪ್ರಭು. 3ನೇ ಅಧ್ಯಾಯ ಚೈತನ್ಯ ಮಹಾಪ್ರಭುನ ಅವತಾರಗ ಬಾಹ್ಯ ಕಾರಣ ಬೊಕ್ಕ ಅರ್ನ ಅವತಾರಗ ಅಂತರಂಗ ರಹಸ್ಯತಮమైన ಕಾರಣ. ಅಂಚದ ಐಂತಿರಿ ಪಾವನ 4 ಅಧ್ಯಾಯ. ಈ 4 ಅಧ್ಯಾಯ ಚೈತನ್ಯನ ತತ್ವನ ಪುರ್ಲುಡು ವಿವರಿಸದೇರ ಅವೇ ಈ ಸುರುತ ಫಸ್ಟ್ದ ಅಧ್ಯಾಯದ ಆಧ್ಯಾತ್ಮಿಕ ಗುರುನಕ್ಲಿನ ಇಂಚಿನ ಅಧ್ಯಾಯ ಉಂಡು. ಆಯ್ತಾ ಸುರುತ 14 ಶ್ಲೋಕ ಇಂಚಿನ ಉಂಡು ಆ ಮಂಗಲಾಚರಣೆ. ಆ ಶ್ಲೋಕದ ವಿವರಣೆನು ಈ ಅಧ್ಯಾಯ ಕುರ್ಪು. ನಂಚದ 4 ಅಧ್ಯಾಯ ಆದಿ ಶ್ಲೋಕದ ವಿವರಣೆ ತಿಕ್ಕಣಿತ್ತೆ 7, 8, 9, 10, 11 5 ಶ್ಲೋಕದ ವಿವರಣೆ ಈ ಅಧ್ಯಾಯ ನಮಕ್ ತಿಕ್ಕೊಂಡು ಅವೇ ನಿತ್ಯಾನಂದರ್ನ ಮಹತ್ವನ ತೆರಿಪಾವಣದು ಅವೇ ನಮ್ಮ ತೂತ. ಅಂಚದ ಚೈತನ್ಯ ಚರಿತಾಮೃತ ಸ್ಟಾರ್ಟ್ ಅಪ್ ನಿಂಚ ವಂದೇ ಗುರುನ್ ಈಶ ಭಕ್ತಾನ್ ಈಶಂ ಈಶಾವತಾರಕಾನ್ ತತ್ ಪ್ರಕಾಶಂ ಚ ತಶಕ್ತಿ ಕೃಷ್ಣ ಚೈತನ್ಯ ಸಂಜ್ಞಕಾಂ ಪಣಾಜಿ ಗುರು ಈಶ ಭಕ್ತಾನ್ ಈಶಂ ಈಶ ಅವತಾರಕಾನ್ ತತ್ ಪ್ರಕಾಶಂ ಚ ತಶಕ್ತಿ. ಅಂಚದ ನಮ್ಮ ಫಸ್ಟ್ದ ಇದೆನ್ ತೂತ ಅದೇ ಅಂಚದ ನೆಟ್ಟು ಪೂರ ನಮ್ಮ ಮುಲ್ಪ ಮಾತೆರೆಗ್ಲ ತೋಜುಂಡು ಅದೇ ಈತ ವಿಷಯ ನಮ್ಮ ತೂತ 4 ಅಧ್ಯಾಯ ಇಡಿತ 5ನೇ ಅಧ್ಯಾಯ ನಮ್ಮ ತೂಂದುಲ್ಲ. ಅಂಚದ ನೆಟ್ಟು ಶ್ರೀ ನಿತ್ಯಾನಂದ ರಾಮ ಅವು ಬರ್ಪುಂಡು ಅವೇ 7ನೇ ಶ್ಲೋಕ ಏನಿತ್ತೆ ಫಸ್ಟ್ ನಮ್ಮ ತೂಪ ಬೊಕ್ಕ ಸಂಕರ್ಷಣ ಏನ್ಮನೆದ ಒರ್ಮನೆದ ಕಾರಣೋದಕ ಶಾಯಿ ವಿಷ್ಣು 10ನೇದ ಗರ್ಭೋದಕ ಶಾಯಿ ವಿಷ್ಣು 11ನೇದ ಕ್ಷೀರೋದಕ ಶಾಯಿ ವಿಷ್ಣು ಶೇಷನಾಗ ನೆತ್ತ ಫುಲ್ಲು ವಿವರಣೆ ಈ 5ನೇ ಅಧ್ಯಾಯ ನಮಗೆ ತಿಕ್ಕೊಂಡು ಐಟ್ ನಮ್ಮ ಲಾಸ್ಟ್ ಕ್ಲಾಸ್ 2 ಶ್ಲೋಕದ ಬಗ್ಗೆ ನಮ್ಮ ಚರ್ಚೆ ಬಂದ ಅವೇ ಪ್ರಣಾಮ ಅನ್ಪುನತೆ. ದೇವೋತ್ತಮ ಪರಮ ಪುರುಷ ರಾಯನ ಪ್ರಭು ಶ್ರೀ ನಿತ್ಯಾನಂದರಿಗೆ ಎನ್ನ ಪ್ರಣಾಮನ್ ಸಲ್ಲಿಸವೆ. ಆರ್ನ ಐಶ್ವರ್ಯ ಅದ್ಭುತ ಬೊಕ್ಕ ಅನಂತವಾದುಂಡು. 6 ಇಚ್ಛಿಸಂಡ ಒರಿ 3 ಕೇಲ ఆయన ಸ್ವರೂಪನ ತೆರೆಯೋನೋಲಿ. ನಿತ್ಯಾನಂದ ಪ್ರಭು ಕೃಪೆ ಮಂತನು ಒರಿ 3 ಕೇಲ ఆయన ಸ್ವರೂಪನ್ ತೆರೆಯೋನೋಲಿ. ಶ್ರೀ ಕೃಷ್ಣ ಚೈತನ್ಯ ಮಹಾಪ್ರಭುಲೆಗ್ ಸರ್ವ ಜಯಾವಡ್. ಪ್ರಭು ನಿತ್ಯಾನಂದರಿಗೆ ಸರ್ವ ಜಯಾವಡ್. ಅದ್ವೈತ ಆಚಾರ್ಯರಿಗೆ ಸರ್ವ ಜಯಾವಡ್. ಚೈತನ್ಯ ಮಹಾಪ್ರಭುನ ಪೂರಾ ಭಕ್ತರಿಗ್ಲ ಸರ್ವ ಜಯಾವಡ್. ಈ 2 ತೂತ ನಮ್ಮ ಅಂಚದಿತ್ತೆ ನಮ್ಮ ಮುಲ್ತು 3ನೇ ಶ್ಲೋಕಡ್ದು ಪನ್ನೆರೆ ಸ್ಟಾರ್ಟ್ ಮನ್ಪುಗ ಮುಲ್ಪ ಪಂಡ ನಂಬರ್ ಅಡಕ ಪನ್ಪೇರು ಏನು 2 ಸರಿ ಶ್ಲೋಕ ಪನ್ಪ ఒక ನಮ್ಮ ರಿಪೀಟ್ ಮನ್ಪುಗ ಶ್ಲೋಕ 3 ಚೈತನ್ಯ ಚರಿತಾಮೃತ ಆದಿಲೀಲಾ ಅಧ್ಯಾಯ 5 षट श्लोके कहिला कृष्ण चैतन्य महिमा
पंच श्लोके कही नित्यानंद तत्व सीमा. तुले ಶ್ಲೋಕದ ಅರ್ಥ ಮಂತೋನೆ ಪಂಡ ಇಡೇ ಮುಟ್ಟ ನಮ್ಮ 4 ಅಧ್ಯಾಯ ತುಯ ಆ 4 ಅಧ್ಯಾಯ ವಿವರಣೆ ಕೊರ್ನೆ ಸುರೂತ ಆಜಿ ಶ್ಲೋಕ ಈ ಷಟ್ ಶ್ಲೋಕೆ ಆಜಿ ಶ್ಲೋಕದ ಮಂಗಲಾಚರಣೆ 14 ಶ್ಲೋಕವನ್ನು ನಮ್ಮ ತುಯ ಅಂಚದ ಐಟ ಆಜಿ ಶ್ಲೋಕ ಚೈತನ್ಯ ಮಹಾಪ್ರಭುನ ಬಗ್ಗೆ ತಿರಿಪೌಂಡು 5 ಶ್ಲೋಕ ನಿತ್ಯಾನಂದ ಪ್ರಭುನ ಬಗ್ಗೆ ತಿರಿಪೌಂಡು 11 ಟೋಟಲು ಆಜಿ 11 ಬೊಕ್ಕ 2 ಶ್ಲೋಕ 16 ಬೊಕ್ಕ 13 ಅದ್ವೈತ ಆಚಾರ್ಯನ ಬಗ್ಗೆ ಬೊಕ್ಕ 14 ಅವು ಪಂಚತತ್ವದ ಬಗ್ಗೆ ತೆರಿಪಾದ ಕೊರ್ಪುಂಡು ನಮಕ್ ಅವು 7ನೇ ಅಧ್ಯಾಯ ನಮ್ಮ ತುಪಾಯಿನು ಅಂಚದ ನಾನು ಅವರ ಪನ್ಪೆ ಬೊಕ್ಕ ರಿಪೀಟ್ ಮನ್ಪ ಮಾತಿರಲ್ಲ. ಈ ಷಡ್ ಶ್ಲೋಕೆ ಕಹಿಲಾ ಕೃಷ್ಣ ಚೈತನ್ಯ ಮಹಿಮಾ ಈ पंच श्लोके कही नित्यानंद तत्व सीमा. ಮಾತೆಲ್ಲ ಶ್ಲೋಕ ಪಲ್ಲೇವೆ ಮಾತೆಲ್ಲ ಅನ್ಮ್ಯೂಟ್ ಮಾಡ್ಪ. ಹರೇ ಕೃಷ್ಣ. ಕಹಿಲಾ ಕೃಷ್ಣ ಚೈತನ್ಯ ಮಹಿಮಾ ಆನಂದ ತತ್ವ ಸೀಮಾ. ಷಟ್ ಶ್ಲೋಕೆ ಕಹಿಲಾ ಕೃಷ್ಣ ಚೈತನ್ಯ ಮಹಿಮಾ ಪಂಚ ಶ್ಲೋಕೆ ಕಹಿ ನಿತ್ಯಾನಂದ ತತ್ವ ಸೀಮಾ. ಷಟ್ ಶ್ಲೋಕೆ ಕಹಿಲಾ ಕೃಷ್ಣ ಚೈತನ್ಯ ಮಹಿಮಾ पंच श्लोके कही नित्यानंद तत्व. हरे कृष्ण. ए षट श्लोके कहिला कृष्ण चैतन्य महिमा पंच श्लोके कही नित्यानंद तत्व सीमा. ಈ ಬೆಂಗಾಲಿ ಡೇ ಪಂಡೊಂದು ಒಂದು ಷಟ್ ಪಂಡ ಗೊತ್ತುಂಡು ಅದೇ ಷಟ್ ಶ್ಲೋಕೆ ಷಟ್ ಪಂಡ ಆಜಿ ಅದೇ ಷಷ್ಠಿ ಅದೇ ಷಷ್ಠಿಂದ ಬರ್ಪುಂಡು ಅಂಚನೆ ಉಪನಿಷತ್ ಒಂಜಿ ಉಪನಿಷತ್ ಉಂಡು ಷಟ್ ಪ್ರಶ್ನೋಪನಿಷತ್ ಆಜಿ ಪ್ರಶ್ನೆ ಹಿಡಿದು ಸ್ಟಾರ್ಟ್ ಆಪನ ಉಪನಿಷತ್. ಈಶಾ ಖೇನ ಕಥಾ ಪ್ರಶ್ನ 4th ನಂಬರ್ಡ್ ಬರ್ಪುನ ಉಪನಿಷತ್. एक षट प्रश्नोपनिषद पनपेर अंचे षट पंड आजी आ उपनिषद आजी क्वेश्चन केनर अवे अंचद मुल्प षट श्लोके पंड आजी श्लोकलेड कहिला कहिला पंड वर्णिसदेर कृष्ण चैतन्य महिमा इने नम ई 4 अध्याय तुइनवे ऐन मुल्प समरी मंतेर फर्स्ट लाइन सेकंड इत्ते नेक्स्ट दादा पनेर ऐन पनपेर पंच श्लोके कही नित्यानंद तत्व सीमा. पंच पंच पंड 5 ಪ್ರಪಂಚ ಅದೇ ಪ್ರಪಂಚ ಅಂದಾಯ ಪನ್ಪೇರು 5 ಎಡ್ದಾಯಿನ ಮಣ್ಣು ನೀರು ಸೂ ಗಾಳಿ ಆಕಾಶ ಈಗ ಪ್ರಪಂಚ ಅಂತ ಪನ್ಪೇರು ಬೊಕ್ಕ ಪಂಚಮಿ ಅದೇ ನಾಗರ ಪಂಚಮಿ ಅಂಚದ ಪಂಚ ಶ್ಲೋಕೆ ಪಣ 5 ಶ್ಲೋಕಲೆಡ್ ಕಹಿ ವಿವರಿಸವೆ ನಿತ್ಯಾನಂದ ಪ್ರಭು ನಿತ್ಯಾನಂದರ್ನ ತತ್ವ ಸತ್ಯದ ಸೀಮಾ ಲಿಮಿಟ್ನು ಪಣ ಪಣಿ ಮುಗಿಪರ ಸಾಧ್ಯ ಜಾತುಂಡು ಅಂಚದ ಮುಲ್ಪ ಪನೊಂದುಲೇರ ಶ್ರೀಕೃಷ್ಣ ಚೈತನ್ಯನ ಮಹಿಮೆನ ಯಾನ ಆಜಿ ಶ್ಲೋಕಡ್ ವರ್ಣಿಸದೆ ಅದೇ ಆಜಿ ಶ್ಲೋಕಡ್ ವರ್ಣನೆ ಮಂದೇರ್ ಐನಿತ್ತ 4 ಅಧ್ಯಾಯ ವಿಸ್ತರಿಸೇರ್ ಐನ್ ನಮ್ಮ ತುಯ್ಯ ಇತ್ತೆ ನನ್ನ 5 ಶ್ಲೋಕಲೆಡ್ ಪ್ರಭು ನಿತ್ಯಾನಂದರ್ನ ಮಹಿಮೆನ ವರ್ಣಿಸವೆ ಅಂಚ ನೆಕ್ಸ್ಟ್ ಶ್ಲೋಕಡ್ ಎರ್ನ ಮಹಿಮೆನ ವರ್ಣನೆ ಮನ್ಪೇರು ನಿತ್ಯಾನಂದ ಪ್ರಭುನ ಅಂಚದ ನೆಕ್ಸ್ಟ್ ಶ್ಲೋಕಕ್ಕೆ ಪೋಯಿನಮ್ಮ 4ನೇ ಶ್ಲೋಕಕ್ಕೆ ದಾದ ಪನ್ಪೇರು ತುಲೆ ಪರಿಪೂರ್ಣದ ಶ್ಲೋಕವೇ ನಡ್ಡು ಸರಿ ಪನ್ಪೇಬೇಕು ಮಾತೆಲ್ಲ ಶ್ಲೋಕ ರಿಪೀಟ್ ಮನ್ಪಡವೆ. ಸರ್ವ ಅವತಾರಿ ಕೃಷ್ಣ ಸ್ವಯಂ ಭಗವಾನ್ ತಾನ್ ಹರ ದ್ವಿತೀಯ ದೇಹ ಶ್ರೀ ಬಲರಾಮ. ಸರ್ವ ಅವತಾರಿ ಕೃಷ್ಣ ಸ್ವಯಂ ಭಗವಾನ್ ತಾನ್ ಹರ ದ್ವಿತೀಯ ದೇಹ ಶ್ರೀ ಬಲರಾಮ. ಮಾತೆಲ್ಲ ಶ್ಲೋಕ ಪನ್ಲೇವೆ ಮಾತೆಲ್ಲ ಅನ್ಮ್ಯೂಟ್ ಮನ್ಪ. ಹರೇ ಕೃಷ್ಣ.
सर्वावतारी कृष्ण स्वयं भगवान तानाराधित देहा श्री बलराम आराध्य देहा श्री सर्वावतारी बलराम कृष्ण स्वयं सर्वावतारी भगवान कृष्ण स्वयं तानाराधित भगवान देहा श्री आराधित देह श्री बलराम सर्वावतारी कृष्ण स्वयं भगवान आराध्य देहा श्री बलराम ಕೃಷ್ಣ ಸರ್ವ ಅವತಾರಿ ಕೃಷ್ಣ ಸ್ವಯಂ ಭಗವಾನ್ ತಾನ್ಹರ ದ್ವಿತೀಯ ದೇಹ ಶ್ರೀ ಬಲರಾಮ ಸರ್ವ ಅವತಾರಿ ಅದೇ ಪೂರ ಅವತಾರದ ಮೂಲ ಅದೇ ಈಗ ಒಂದು ಭಜನೆನೆ ನಮಕೇನ್ ಬಾ ಅವತಾರಿಣಿ ನಯ್ಯ ಭವದಿ ಬಂದೆ ನಾನು ತುಲೆ ರಡ್ಡು ಶಬ್ದ ಒಂಜಿ ಅವತಾರಿ ಬೊಕ್ಕೊಂಜಿ ಅವತಾರ ಅದೇ ನಮ್ಮ ದಶಾವತಾರ ಅಂದ್ಕೇನ್ ಬಾ ಅವೇ ಪಂಡ ನೆಟ್ಟು ಮಸ್ತ್ ಡಿಫರೆನ್ಸ್ ಉಂಡವೆ ಒಂಜಿ ಹತ್ತು ಅವತಾರಿಲ ಅವತಾರಲ ಒಂಜಿ ಹತ್ತು ಅವತಾರಿ ಪಂಡ ಏರು ಅವತಾರ ಗೆಪ್ಪೇರು ಅವತಾರ ಪಂಡ ಅವತಾರ ಅದೇ ಅವತಾರ ಮಂತು ಬತ್ತನಾರು ಅವೇ ಅಂಚ ಸರ್ವ ಅವತಾರಿ ಕೃಷ್ಣ ಸ್ವಯಂ ಭಗವಾನ್ ಅಂಚ ಸರ್ವ ಅವತಾರಿ ಪಂಡ ಪೂರಾ ಅವತಾರದ ಮೂಲ ಕೃಷ್ಣ ಪ್ರಭು ಕೃಷ್ಣ ಸ್ವಯಂ ಸ್ವತಃ ಭಗವಾನ್ ದೇವೋತ್ತಮ ಪರಮ ಪುರುಷ ತಾನ್ಹರ ಆರ್ನನೆ ದ್ವಿತೀಯ ರಡ್ನೆತ ದೇಹ ದೇಹದ ವಿಸ್ತರಣೆ ಶ್ರೀ ಬಲರಾಮ ಪ್ರಭು ಬಲರಾಮೇರು ಅಂಚದ ಐನ್ ಮುಲ್ಪ ಪನೊಂದುಲ್ಲೇರು ದಾದ ಪನೊಂದುಲ್ಲೇರು ಪಂಡ ದೇವೋತ್ತಮ ಪರಮ ಪುರುಷನಾಯನ ಕೃಷ್ಣ ಪೂರಾ ಅವತಾರದ ಉಗಮ ಸ್ಥಾನ ಪೂರಾ ಅವತಾರ ಬರ್ಪುನೆ ಭಗವಂತನೇ ಇರ್ತದೆ ದಾಯಪಣ ಭಾಗವತೋಡು ಸ್ಪಷ್ಟ ಗೊತ್ತಾಪುಣ್ ಭಾಗವತ ನಮ್ಮ ತೂಂಡ ಏತ್ ಪನ್ಪೇರ್ ಪಂಡ ಅವತಾರಾಹಿ ಅಸಂಖ್ಯೇಹ ಲೆಕ್ಕ ಇಜ್ಜನಾಥ ಅವತಾರ ಉಂಡಿಗೆ ಆಂಡ ಕೃಷ್ಣ ಏರುಲ್ಲೇರು ಕೃಷ್ಣಸ್ತು ಸ್ವಯಂ ಭಗವಾನ್ ಪನ್ಪೇರು ಏತೇ ಚಾಂಸ ಕಲಾ ಪುಂಸ ಕೃಷ್ಣಸ್ತು ಭಗವಾನ್ ಸ್ವಯಂ ಕೃಷ್ಣ ಸ್ವತಃ ಭಗವಂತ ಆರ್ ಅವತಾರ ಅತ್ತು ಆರ್ ಅವತಾರಿ ಅವತಾರಿ ಪಂಡ ಅವತಾರ ದೆಪ್ಪುನಾರು ಅಂಜದ್ ಮುಲ್ಪ ಭಾವಾರ್ಥ ಪ್ರಭುಪದ್ ನಮಕ್ ಪನೊಂದುಲ್ಲೇರು ಪ್ರಭು ಶ್ರೀಕೃಷ್ಣ ಪರಮ ದೇವೋತ್ತಮ ಪುರುಷ ಆದಿ ಪುರುಷ ದೇವೋತ್ತಮನ ಮೂಲ ರೂಪ ಆರ್ನ ಪ್ರಥಮ ವಿಸ್ತರಣೆ ಶ್ರೀ ಬಲರಾಮ ದೇವೋತ್ತಮ ಪುರುಷ ಅರೇನ ಅಸಂಖ್ಯಾತ ರೂಪಡು ವಿಸ್ತರಿಸೋನ್ ಪಂಡ ಅರಿಗೆ ಹೆಚ್ಚಿನ ಏತ್ತು ರೂಪಡ್ಲ ಬರೋಲಿ ಅದೇ ನಮಗೆ ಯೋಚನೆ ಮನ್ಪೇನೆ ಸಾಧ್ಯ ಹೆಚ್ಚು ಅರಿಗೆ ಇಂಚಿನಲ್ಲ ಅವಲಿ ಅದೇ ಭಗವಂತ ಮೂಡಾಪುಣು ವಿಷಯ ಯಾನೋ ಮೀನಾದ್ ಬಿಡ್ಪೇನ್ ಅದೇ ಬತ್ತೇರು ಈಗ ಮತ್ಸ್ಯಾವತಾರ ಅಂತ ಪನ್ಪೇರು ಮೀನುದಾದ ಯಾನು ಒಂಜಿ ಪಂಜಿ ಆದ್ ಬರ್ಪೇನ್ ಅದೇ ವರಹ ಅವತಾರ ಮಂತ್ ಬತ್ತೇರದೆ ಪಣ ಪೂರಲ ದಿವ್ಯವಾಯ್ನ ಪಣ ನಿಂಗೆ ಬೋರ್ ಆಪುಣು ಯಾನ್ ಪ್ರಾಣಿ ವರ ಮನುಷ್ಯ ಆದ ದಾಯ್ ಬರ್ಪುಣೆ ಅದೇ ಯಾನು ನರಸಿಂಹ ಅದೇ ದೇವರ ತುಲೆ ಅರ್ಧ ನರ ಮನುಷ್ಯ ಅರ್ಧ ಸಿಂಹ ನರಸಿಂಹ ಅವತಾರ ಭಗವಂತನ ಅದ್ಭುತವಾಯಿನ ಅವತಾರ ಅವೇ ಪ್ರತಿಯೊಂದಿಲ್ಲ ಪೂರಲ್ಲ ಇನ್ನು ನಮ್ಮ ಕೇನೋಡಿಗೆ ಕಲ್ಪೋಡಿಗೆ ನಮ್ಮ ಜೀವನ ಸಾರ್ಥಕ ಆಪುಣಿಗೆ ಅದೇ ಅಂಜದು ಆದಿ ಪುರುಷ ದೇವೋತ್ತಮ ನ ಮೂಲ ರೂಪ ಅರ ಪ್ರಥಮ ವಿಸ್ತರಣೆನೆ ಶ್ರೀ ಬಲರಾಮ್ ದೇವೋತ್ತಮ ಪರಮ ಪುರುಷ ಅರೇನ ಅಸಂಖ್ಯಾತ ರೂಪಡು ವಿಸ್ತರಿಸವನ್ ಬೇರೆ ಅಂತ ಶಕ್ತಿನ ಹೊಂದಿನ ರೂಪಲೇನು ಸ್ವಾಂಶ ಪಡೆದು ಲೆಪ್ಪೇರು ಅಂಡ ಪರಿಮಿತ ಶಕ್ತಿಲೇನು ಹೊಂದಿನ ರೂಪಲೇನು ವಿಭಿನ್ನ ಅಂಶ ಪಡೆದು ಲೆಪ್ಪೇರು ತುಲೆ ರೂಪಲೇನು ಪಂಡ ಅನಂತ ಶಕ್ತಿನ ಹೊಂದಿಪ್ಪನ ರೂಪಲೇನು ಸ್ವಾಂಶ ಪಂಡದ ಲೆಪ್ಪೇರು ನಮ್ಮ ವಿಭಿನ್ನ ಅಂಶ ಅವೇ ನಮ್ಮ ಮಾತೆಲ್ಲ ದೇವರ ಅಂಶ ವಿಭಿನ್ನ ಅಂಶ ಅಂಚದು ಇದೇನು ಮುಲ್ಪ ತೆರಿಪಾವೇರು ಅಂಚನೆ ಭಾಗವತಡ್ಲಂದು ಸ್ಪಷ್ಟ ಆಪುಂಡು ನಮ್ಮ ಮುಜಿನ ಅಧ್ಯಾಯ ಪಂತೇರು ಅದೇ ಸುಮಾರು ಅವತಾರದ ಪಟ್ಟಿ ಕೊರ್ಪೇರು ಏತು ಪಂಡ 22 ಅವತಾರದ ಅಂಚದ ಈತ ಅವತಾರದ ಬಗ್ಗೆ ಪಂಡ್ಪೇರು ಅವತಾರಾಹಿ ಅಸಂಖ್ಯೇಹ ಅವತಾರ ಈತೆ ಪಂಡದ ಅತ್ತಿಗೆ ಅವೇ ಅವತಾರ ಭಗವಂತನ ಅನಂತ
ಅರೆ ಓ ಅವತಾರಡ್ಲ ಇಂಚಲ ಓಲ್ಲ ಬರೋಳಿ ಅದೇ ಅವ್ರ ಬರ್ಪುನ ಉದ್ದೇಶ ಪಂಡ ಧರ್ಮ ರಕ್ಷಣೆಗೋಸ್ಕರ. ಅಂಜದ್ ಭಗವಂತನ ವಿಷಯ ತಿರಿಯುನೆ ಹಿಡ್ದು ಕಲ್ಪುನೆ ಹಿಡ್ದು ಇಂಚಿನ ವ್ಯಕ್ತಿಲ ದಾದೆಗ್ ಪೋಪೆ ಪಂಡ ಮೋಹಗ್ ಪೋಪೆ ಅವೇ ಹೀಗೆ ಭಾಗವತಡು ಮುಹ್ಯಂತಿ ಯತ್ ಸೂರಯ ಮಾತೆಲ್ಲ ಇಟ್ಪೋಪೇರು ಮೋಹಾಡ್ ಪೋದು ಬಿಡ್ಪೇರು ಭಗವಂತನ ತಿರಿಯುನ ವಿಷಯ ಸಾಮಾನ್ಯ ಜನಕ್ಲತ್ತು ಮಲ್ಲವಲ್ಲ ಋಷಿ ಮುನಿನಕ್ಲ ಐನ್ ಪನ್ಪೇರು ಭಾಗವತಡು ಅವೇ ಅಂಚದು ದೇವನ ಲೀಲೆ ನಮ್ಮ ಪೊರ್ಲುಡು ಮುಲ್ಪ ಅರ್ಥವಂತ ಅನಿಸಿದ್ದಿತ್ತೆ ಐದನೇ ಶ್ಲೋಕ ತೂಕ ನಮ್ಮ ದಾದ ಪನ್ಪೇರ್ ನೆಟ್ ಏಕ ಈ ಸ್ವರೂಪ ದೋನ್ಹೆ ಭಿನ್ನ ಮಾತ್ರ ಕಾಯ ಆದ್ಯ ಕಾಯ ವ್ಯೂಹ ಕೃಷ್ಣ ಲೀಲರ ಸಹಾಯ. ನಾನು ಅವರ ಪನ್ಪೆ ಬೊಕ ಮಾತೆಲ್ಲ ರಿಪೀಟ್ ಮನ್ಪುಲೆ ಏಕ ಈ ಸ್ವರೂಪ ದೋನ್ಹೆ ಭಿನ್ನ ಮಾತ್ರ ಕಾಯ ಆದ್ಯ ಕಾಯ ವ್ಯೂಹ ಕೃಷ್ಣ ಲೀಲರ ಸಹಾಯ. ಮಾತೆಲ್ಲ ಶ್ಲೋಕ ಬಲ್ಲೆ ಮೇನ್ ಮಾತೆಲ್ಲ ಅನ್ಮಿಟ್ ಮನ್ಪೆ ಹರೇ ಕೃಷ್ಣ. ಹರೇ ಕೃಷ್ಣ ಹರೇ ಕೃಷ್ಣ ಅಂಚದು ಬಾರಿ ಪುರ್ಲುದ ಶ್ಲೋಕಡ್ ಪನ್ಪೆರ್ ಏಕ ಈ ಸ್ವರೂಪ ದುನ್ಹೆ ಭಿನ್ನ ಮಾತ್ರ ಕಾಯ ಆದ್ಯ ಕಾಯ ವ್ಯೂಹ ಕೃಷ್ಣ ಲೀಲರ ಸಹಾಯ. ಏಕ ಈ ಪಂಡ ಏಕೈ ಪಂಡ ಒಂಜಿ ಸ್ವರೂಪ ಪಂಡ ಗುರುತು ದೋನ್ಹೆ ಅಕಲ್ ರಡ್ಡು ಜನಲ ಭಿನ್ನ ಮಾತ್ರ ಕಾಯ ಪಂಡ ಬೇತೆ ಬೇತೆ ದೇಹಗೆ ಕೃಷ್ಣಲ ಬಲರಾಮ್ನ ಅಂಡ ಪೊಟೆನ್ಸಿ ಸೇಮುಗೆ ಶಕ್ತಿ ಅವೇ ಕಾಯ ಪಂಡದಾದೆ ಶರೀರ ಅಂಚದ್ ರಡ್ಡು ದೇಹ ಮಾತ್ರ ಆದ್ಯ ಮೂಲ ಕಾಯ ವ್ಯೂಹ ಪಂಡ ನಾಲು ವಿಸ್ತರಣೆ ಕೃಷ್ಣ ಲೀಲಾರ ಪ್ರಭು ಕೃಷ್ಣನ ಲೀಲೆ ಲೇಡು ಸಹಾಯ ಪಂಡ ನೆರವು ಅಂಚದ್ ಮುಲ್ಪ ಬಾರಿ ಸ್ಪಷ್ಟವಾದ ಪನ್ಪೇರು ಮಿಕ್ಕಲ್ ರಜ್ಜನಲ ಒಂಜೇ ಸ್ವರೂಪದಕ್ಲು ಅಕ್ಕಲ್ನ ರೂಪಡ್ ಮಾತ್ರ ವ್ಯತ್ಯಾಸ ಅವೇ ಪ್ರಭು ಬಲರಾಮ ಕೃಷ್ಣನ ಪ್ರಥಮ ದೈಹಿಕ ವಿಸ್ತರಣೆ ಪಂಡ ಫಸ್ಟ್ ವಿಸ್ತರಣೆ ಕೃಷ್ಣ ಬಲರಾಮ್ ಅಜಿ ಬರ್ಪೇರು ಅಂಚದಾರ ಪ್ರಭು ಕೃಷ್ಣನ ಲೋಕೋತ್ತರ ಲೀಲೆಲೆಡ್ ನೆರವಾಪೆರು ಅಂಚದು ಐ ನಮ್ಮ ಅರ್ಥವಂತ ಅಂಜದ್ ಮುಲ್ಪ ಬಲರಾಮ್ಜಿನ ಬಗ್ಗೆ ಪನ್ಪೇರ್ ಅಂಚದ್ ಭಾವಾರ್ಥ ಪ್ರಭುಪಾದ ತೆರಿಪಾವೇರು ನಮಕ್ ಬಲರಾಮೆ ಭಗವಂತನ ಶ್ವಾಂಸ ವಿಸ್ತರಣೆ ಅಂಚಾಯ್ನ ಹಿಡ್ದವರ ಕೃಷ್ಣ ಬೊಕ್ಕ ಬಲರಾಮರ್ನ ಶಕ್ತಿ ಡೇಟ್ ವ್ಯತ್ಯಾಸ ಇಜ್ಜಿ ಪೊಟೆನ್ಸಿ ಸೇಮ್ ಅವೇ ಶಕ್ತಿ ಹಿಡ್ದಾಲ ವ್ಯತ್ಯಾಸ ಇಜ್ಜಿ ಆಕಲ್ನ ದೇಹದ ರಚನೆ ಮಾತ್ರ ವ್ಯತ್ಯಾಸ ಉಂಡು ದೇವೋತ್ತಮನ ಪ್ರಥಮ ವಿಸ್ತರಣೆ ಆದ ಬಲರಾಮ ಸುರು ನಾಲು ರೂಪಲೇನು ಮುಖ್ಯ ದೇವತೆ ಆತೆರು ಶ್ರೀಕೃಷ್ಣನ ಲೋಕೋತ್ತರ ಚಟುವಟಿಕೆಲೆ ಬಲರಾಮ ಅಗ್ರಗಣ್ಯ ಸಹಾಯಕ ಆದುಲ್ಲೇರು ಬಲರಾಮ್ಜಿ ಪೂರೆಕ್ಲ ದಾದ ಮನ್ಪೇರು ಸಹಾಯ ಮನ್ಪೇರು ಹೆಲ್ಪ್ ಮನ್ಪೇರು ಅದೇ ಇದೇ ನಮ್ಮ ಅರ್ಥ ಒಂದು ಅಂಚದು ನೆಟ್ಟ ಪಂಡ ಇದೇ ನಿತ್ಯಾನಂದ ಪ್ರಭು ಮಸ್ತ್ ಕೃಪಾಲು ಅದೇ ಹರ್ ಮಸ್ತ್ ಕೃಪಾಲುಗೆ ನಿತ್ಯಾನಂದ ಪ್ರಭು ಅವ್ರ ದಾದ ಮನ್ಪೇರು ಮಸ್ತ್ ಕೃಪೆ ತೋಜಾವೇರು ಭಕ್ತರ ಮಿತ್ತು ಮಾತೇನಲ್ಲ ಪಂಡ ಉದ್ಧಾರ ಮನ್ಪೆರೆಗೋಸ್ಕರ
ಅಂಚದಾರ್ನ ಸಹಾಯ ಬೋರ್ಡು ನಮಕ್ಲ ಅಧ್ಯಾತ್ಮಡು ಪ್ರಗತಿ ಮನ್ಪೊಂಡ ನಿತ್ಯಾನಂದ ಪ್ರಭುನ ಬ್ಲೆಸ್ಸಿಂಗ್ ಬೋರ್ಡೆ ಅದಕ್ಕೋಸ್ಕರ ನಮ್ಮ ಆರ್ನ ಆಶೀರ್ವಾದ ಗೆತ್ತೊಂದೆ ನಮ್ಮ ಕ್ಲಾಸನ್ನು ಸ್ಟಾರ್ಟ್ ಮನ್ಪುನವೆ ಅಂಚದು ಇದೇನು ಭಾಗವತಂ ಉಪನಿಷತ್ ಪುರಾಣಲು ಪುರ ಭಾರಿ ಸ್ಪಷ್ಟವಾದ ನಮಕ್ ತಿರಿಪಾದ ಕೊರ್ಪುಣು ಅಂಚ ಭಗವಂತ ಮುಲ್ಪ ಅವತಾರಮಂತ ಬರ್ಪುನಲ ಉದ್ದೇಶಲ ಅವೇ ಅದೇ ಮಾತೇರ್ನಲ್ಲ ಉದ್ಧಾರ ಮನ್ಪರೆ ಅಂಚದು ಇದೇ ನಮ್ಮ ಅರ್ಥ ಮಂತು ನೋಡಾಯ್ನು ಅಂಚದು ಒಂಜಿ ಸ್ಟೋರಿ ಉಂಡು ಅನ್ಕೆ ಪ್ಲೇ ಮನ್ಪಡೆ ಪೊರ್ಲುದ ಸ್ಟೋರಿ ಉಂಡು ನಿತ್ಯಾನಂದ ಪ್ರಭುನ ಹರೇ ಕೃಷ್ಣ ತೂವಲಿ ನಮ ನಿತ್ಯಾನಂದ ಪ್ರಭು ಇಂಚ ಅದೇ ಹರೇ ಕೃಷ್ಣ ಮಾತೆಲ್ಲ ತೂಕವೇ ಕೇಳಲೆ ಮಾತೆಲ್ಲ ಹರೇ ಕೃಷ್ಣ ಎಸ್ ವಿಲಾಸಿನಿ ಮಾತಾಜಿ ರೆಡಿ ಉಲ್ಲರವೇ ಮಾತೆಲ್ಲ ತೂಕನಮ ಪೊರ್ಲುದ ಸ್ಟೋರಿ ನಿತ್ಯಾನಂದ ಪ್ರಭುನ ಕೃಪೆ ಇಂಚಿನಾದವೇ ಮಾತೆಲ್ಲ ಕೇಳೋಡು ಅವೇ ಹರೇ ಕೃಷ್ಣ ತುಲೆ ಪ್ಲೇಮನ್ ಪೆನ್ कलयुग में भगवान बलराम नित्यानंदा के रूप में अवतरित हुए। वे ही भगवान अनंत हैं जो सदा कारण सागर में शयन करते हैं। लगभग 500 वर्ष पूर्व नवद्वीप में अपनी लीलाओं के दौरान नित्यानंदा अनंत के भाव में गंगा में तैरते थे। आज तेरा अंत समय आ गया है। मुझे छोड़ दीजिए, मुझे छोड़ दीजिए। जगाई और मधाई, ये दोनों मद्यपान में लिप्त भाई प्रत्येक कल्पनीय अपराध में संलग्न थे। मदिरा सेवन, गौ हत्या, मांस भक्षण, गृह लूट, गृह दहन, निर्दोष स्त्रियों पर अत्याचार तथा ब्राह्मणों की